ವಿಶ್ವದ ಪೂರಾ ತುಳುವರೆಗ್ಲ ಏನ ನಮಸ್ಕಾರ. ಯಾನ್ BR ಶೆಟ್ಟಿಂದು ಅಬುದಾಬಿಡು UAE ಕಳೆದ 45 ವರ್ಷದ నుంచి ಮುಳ್ಳೆ ಉಳ್ಳೆ. ಈ ಸರ್ತಿ ಭಾರಿ ಗಮ್ಮತ್ತಡು ತುಳು ಸಮ್ಮೇಳನ ವಿಶ್ವ ತುಳು ಸಮ್ಮೇಳನ ಮಲ್ಪಡು ಬಂದು ಸರ್ವೋತ್ತಮನ ಜಾದೇರು ಐಕ್ ಭಾರಿ ಜನ ಬರೋನುಳ್ಳರು ವಿಶ್ವದ ಪೂರಾ ಕಡೆ. ಮುಖ್ಯವಾದ ನಮ್ಮ ಪದ್ಮವಿಭೂಷಣ ಪೂಜ್ಯ ವೀರೇಂದ್ರ ಹೆಗ್ಗಡೆ ಬರೋನುಳ್ಳರು, ಒಕ್ಕ ನಮ್ಮ ಬಿಷಪರು ಬರೋನುಳ್ಳರು, ಪ್ರೊಟೆಸ್ಟೆಂಟ್ ಪ್ರೀಸ್ಟ್ ಬರೋನುಳ್ಳರು, ಆತ ತಂದೆ ಮುಸ್ಲಿಮ್ದ ಪ್ರವಚನಕರು ಬರೋನುಳ್ಳರು, ಒಕ್ಕ ಊರ್ದ ಪ್ರತಿಯೊಂದು ಬಂದು ಎಲ್ಲ ಬರೋನುಳ್ಳರು. ಯಾಂದಾದ ಬಂದು ಬಂದಾಗ ದುಬಾಯ್ ಎಂಕ್ಲ ಅರಸರನ ಊರು, ಅಬುದಾಬಿದ ಕಿಂಗ್ನಗಳು, UAEದ ಕಿಂಗ್ನಗಳು ನಮ್ಮ ಇಡೀ ಇಂಡಿಯನ್ ಭಾರಿ ಶೋ ಕೊಟ್ಟು ತೊಗೊಂಡಿರ್ಲಿರು. ಇನ್ನೊಂದು ನಂಕತಿದ್ದು ನಮ್ಮಲ್ಲ ಭಾಗ್ಯ. ನಮ್ಮ ಊರ್ದಾಗಲು ಓಲೋಲು ತೆರಡ್ಲ ದುಬಾಯ್ ಅಬುದಾಬಿ ಪನ್ನಗ UAE ಪನ್ನಗ ಭಾರಿ ಬಲ್ಲ ಒಂದು ಇನ್ಫ್ರಾಸ್ಟ್ರಕ್ಚರ್ ಇತ್ತಿನ ದೇಶ. ಅಷ್ಟಾದ ಮಾತೆಲ್ಲ ಬರ್ತಾಯಿತ್ತು ಪೊರ್ಲು ತೋಡು ಆಗಲ್ಲ ಬಿನೋಲೆನ್ಸ್ ಆಗಲ್ಲ ಅಭಿಮಾನದ ಆದೊಂಡು ನಮ್ಮ ಇಂಡಿಯನ್ಸ್ ಮಿತ್ ತುಳುವರ ನಿಮಿತ್ತ ದಾದೊಂಡು ನಮ್ಮ ತುಳುವರ ನಗರ ದಾದ ಮಲ್ದೇರು ಈ ದೇಶದ ಒಂದು ಮಲ್ಲ ಒಂಜಿ ಸುತ್ತ ಪನ್ನಗ ಒಂದು ಮುಸ್ಲಿಂ ಕಂಟ್ರಿ ಅಂಡ್ಲ ಭಾರಿ ಶೋಕದ ರಿಲೀಜಿಯಸ್ ಹಾರ್ಮನಿ ಉಂಡು. ಹಿಂದೂನಗಳಿಗೆ ಟೆಂಪಲ್, ಕ್ರಿಶ್ಚಿಯನ್ದಗಳಿಗೆ ಚರ್ಚ್, ಬೇತೆ ಬೇತೆ ಪ್ರೇಯರ್ ಹಾಲ್ಸ್ ಅಂತೂ ಅಬುದಾಬಿಡ್ ಮಿಲೇನಿಯಮ್ ತಿಕ್ಕಂದು ನಂಚಿತ್ತಿನ ಒಂದು ಕ್ರಮಪ್ಪನಗ ನಮ್ಮ ಮಲ್ಲ ಲೀಡರ್ ಮೋದಿ ಬನ್ನಗ ಲೆತ್ತದು ನಿಗಲ ದೇವಸ್ಥಾನ ಕಟ್ಟರೆ ಜಾಗ ಕೊರ್ಪೆ 14 ಎಕರೆ ಜಾಗ ಆಯ್ತು. ದೇವಸ್ಥಾನದ ಪರ್ಮಿಷನ್ ಕೊಡ್ದು ಪೂರಾ ಆಯ್ತಾ ಒಂಜಿ ಸಂಘನ ಭಾರಿ ಶೋಕ ಮಲ್ತೊಂದು ಟಾಲರೆನ್ಸ್ ಬೊಕ್ಕ ಹ್ಯಾಪಿನೆಸ್ ಇಸ್ ದೇರ್ ಕಾನ್ಸೆಪ್ಟ್ ಐಕೊಂದು ಮಿನಿಸ್ಟರೇ ಬೇತವ್ಲೇರು ಆಯ್ತದ ಈ ಒಂದು ದೇಶ ಈತೊಂದು ಅಭಿವೃದ್ಧಿ ಆತಿನ ದೇಶ ಒಂದೇನು ಮಾತ್ರ ನಿಗಳು ಬರ್ತದೆ ತೋಡು ಸಹಭಾಗಿ ಅವಡು ಬಗ್ಗೆ ಈ ಒಂದು ತುಳು ಒಂದು ವಿಶ್ವ ಸಮ್ಮೇಳನ ಮಲ್ದಂಡು ಅವೇನು ಎಂಚ ನೀವು ಸಕ್ಸಸ್ ಮಲ್ಪಂಡು ಅಲ್ಲಿ ಮಲ್ತು ಕೊರಡು ಪಂಡಿಗಳ ಪೂರಗಳು ಬೆಳೆದು ಬತ್ತದ ಒಂದು ಎಂಕಲ್ನ ಒಂಜಿ ಆತಿಥ್ಯನ ಸ್ವೀಕಾರ ಮಲ್ಪೊಂಡು ಕೇಂದ್ರ ಮಾತಾಡೋದು. ನಮಸ್ಕಾರ.